ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನ್ ಕೇಸರಿ ಬಾತ್ನ ಮಂತು ತೋಜ್ಪ ಒಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನೆ ಬಲಿ. ಪ್ಯಾನ್ಗೆ ತುಪ್ಪನ ಪಾಡೊಂದುಲ್ಲೆ 4 ಚಮಚ ತುಪ್ಪ ಬೋಡಿತ್ತನ್ನ ಪಾಡೋನುಲ್ಲಿ ಯಾನ್ ಮೂಲು 4 ಟೇಬಲ್ ಸ್ಪೂನ್ ದಾತು ತುಪ್ಪನ ಪಾಡೊಂದುಲ್ಲೆ. ಅರ್ಧ ಕಪ್ಪು ದಾತು ಕೊರಂಟಲ್ನ ದ್ರಾಕ್ಷೆಲ್ನ ದೆತೊಂದೆ ಅವೇನು ಒಂತೆ ಪೊರ್ತು ಪೊದುಪೋಡು. ಇಂದೇನು ಪೊತ್ತುನಾಗ ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿದ್ದು 2-3 ನಿಮಿಷದ ಪೊರ್ತು ಪೊತ್ತುನ್ನಾಂಡು ಇತ್ತೆ ಪೊತ್ತುದಾತುಂಡು. ಅವೇ ತುಪ್ಪಗ ಇತ್ತೆ 1 ಕಪ್ಪು ದಾತು ರವೆನು ಪಾಡೊಂದುಲ್ಲೆ. ರವೆನು ಪಾರ್ದು ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿತ್ತು ಪೊದುಪೋಡು. ಎನ್ಮಾರ್ದು 10 ನಿಮಿಷದ ಪೊರ್ತು ಇಂದೇನು ಪೊತ್ತುನ್ನಾಂಡು. ಗ್ಯಾಸನ್ನು ಮಾತ್ರ ಲೋ ಫ್ಲೇಮ್ ಹಿಡ್ದಿದ್ದು ಪೊತ್ತುನ್ನಾಂಡು. ಯಾನ್ ಮೂಲು ಮೀಡಿಯಮ್ ರವೆನು ದೆತೊಂದೆ ಇತ್ತೆ ಪೊತ್ತುದಾತುಂಡು. ನನ್ನಂದೇನು ಒಂಜಿ ಪ್ಲೇಟ್ಗೆ ಪಾಡೋನೋಡು. ಇತ್ತೆ ಪ್ಯಾನ್ಗೆ 2 ಕಪ್ಪು ದಾತು ನೀರನ್ನು ಪಾಡೊಂದುಲ್ಲೆ. ಇತ್ತೆ ನೀರು ಕೊದ್ದಿನ ಬಕ್ಕ ನಮ್ಮ ಪೊತ್ತು ದೀತಿನ ರವೆನು ಐಕ್ ಪಾಡೋನೋಡು. ನಮ್ಮ ರವೆನು ಓವು ಕಪ್ಪುಡು ದೆತೊಂದತುಲೆ ಅವೇ ಕಪ್ಪುಡು 2 ಕಪ್ಪು ದಾತು ನೀರನ್ನು ಪಾಡೊಂಡಾಂಡು. ರವೆನು ಪಾಡ್ನ ಬಕ್ಕ ಗಂಟೆ ಇಜ್ಜನ್ನಂಚನೆ ಅವೇನು ಮಿಕ್ಸ್ ಮಂತೊನೋಡು. ಗ್ಯಾಸನ್ನು ಇತ್ತೆಲ ಲೋ ಫ್ಲೇಮ್ ಹಿಡಿದು ಮಿಕ್ಸ್ ಮಂತೊಂಡಾಂಡು ಇಜಂಡ ಕರ್ಚುಂಡು. ಇತ್ತೆ ತುಲೆ ನೀರು ಆಜಿದುಂಡು. ನೀರು ಆಜಿನ ಬಕ್ಕ 1 ಕಪ್ಪು ದಾತು ಸಕ್ಕರೆನು ಪಾಡೊಂದೆ. ಸಕ್ಕರೆನು ಪಾಡೊನ್ನ ಬಕ್ಕ ಸರಿಟವೇನು ಮಿಕ್ಸ್ ಮಂತೊಂಡಾಂಡು. ಸಕ್ಕರೆ ಕರಗೊಂದು ಬತ್ತಿನಿ ಐಕ್ ಕೇಸರಿನು ಪಾಡೋನೋಡು. ಕೇಸರಿನು ಪೇರಡು ಯಾನು ಪಾರ್ದು ದೀವೊಂದೆ ಅವೇನಿತ್ತೆ ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಬೆಚ್ಚ ಪೇರುಗು ಒಂತೆ ಕೇಸರಿನ ಪಾರ್ದು ಮಿಕ್ಸ್ ಮಂತುಂಡು ಅವೆಡ್ಡೆ ಕಲ್ಲರ್ ಬರ್ಪುಂಡು ಅವೇನು ಪಾಡೊಂದು ಮಿಕ್ಸ್ ಮಂತೊಂದೆ. ಎಕ್ಕಡೆ ನಮ್ಮ ಪೊತ್ತು ದೀವೊಂದಿನ ದ್ರಾಕ್ಷೆಲ್ನ ಕೊರಂಟಲ್ನ ಪಾಡೊಂದೆ. ನಿಕ್ಲೆಗ್ ತುಪ್ಪ ಮೀನಿ ಜಾಸ್ತಿ ಬೋಡು ಪಂದಿತ್ತಂಡ ಪಾಡೋನೊಲ್ಲಿ. ಇತ್ತೆ ನನಂದೆಕ್ ಏಲಕ್ಕಿದ ಪೊಡಿನ ಪಾಡೊಂದುಲ್ಲೆ. ಅರ್ಧ ಚಮಚದಾತು ಏಲಕ್ಕಿದ ಪೊಡಿನ ಪಾಡೊಂದೆ. ಏಲಕ್ಕಿದ ಪೊಡಿನ ಪಾಡೊನ್ನ ಬಕ್ಕ ಸರಿಟು ಮಿಕ್ಸ್ ಮಂತೊಂಡಾಂಡು. ಇತ್ತೆ ತುಲೆ ಕೇಸರಿ ಬಾತ್ ರೆಡಿ ಆತುಂಡು. ನನ್ನಂದೇನು ಒಂಜಿ ಬೌಲುಗು ಪಾಡೊಂದುಲ್ಲೆ. ನಿಕ್ಲೆಗ್ ಕೇಸರಿ ಬಾತುದ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.